ಶ್ರೀ ಕ್ಷೇತ್ರದ ಪುಣ್ಯ ಪುರುಷಯಾದಿಪುನಂಚಿನ ಪರಮ ಪೂಜ್ಯ ಶ್ರೀ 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 ನಿರಂಜನ ಸ್ವಾಮಿಗಳಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಂತದೆ. ವೇದಿಕೆಡಿಪನ ಗಣ್ಯರೇ ಅಂಚನೆ ಮುಲ್ಪ ಸೇರಿದಿನಂಚಿನ ಪತ್ರಕರ್ತರೆ ಜೈ ತುಳುನಾಡು ರಿಜಿಸ್ಟರ್ಡ್ ಈ ಸಂಘಟನೆದ ಪದಾಧಿಕಾರಿಗಳೇ ಕಾರ್ಯಕರ್ತರೆ ಅಂಚನೆ ಮುಲ್ಪ ತುಳು ಲಿಪಿ ಕಲ್ಪರೆ ಉಪಸ್ಥಿತರಿಪಿನಂಚಿನ ಮೋಕ್ಯದ ಜೋಕಲೆ ಸುಂಕದ ಕಟ್ಟೆಡೆ ಏಪನೆ ತುಳು ಲಿಪಿ ಉನ್ನೆತ್ತ ಬರವು ಪ್ರಾರಂಭ ಆಗುತ್ತದೆ. ದಾಯಕ ಪಂಡ ಸ್ವಾಮಿಲು ದುಂಬು ಭಾಷಣ ಬಲ್ಪನಾಗ ಸುರುಟು ಯಾನ ತುಳುಟು ಪಾತ್ರಲೆತ್ತ ಎನ್ನ ಅಪ್ಪೆ ಭಾಷೆಯ ಪಾತ್ರಲೆತ್ತ ಅನ್ನದೇ ಶುರು ಮಾಡ್ಕೊಂಡು ಪಕ್ಕ ತುಳುಟೆ ಯಾರು ಪಾತ್ರ. ಕರ್ನಾಟಕ ಸರ್ಕಾರ ತುಳು ಭಾಷೆದ ಅಧ್ಯಯನಕ್ಕೂ ಸಂಬಂಧಪಟ್ಟ ಅವಕಾಶ ಮತ್ತು ಕೊಡ್ತಿದ್ದೆ. ಪ್ರಾಥಮಿಕ ಶಾಲೆಗೆ ಹೈಸ್ಕೂಲು ಅಂಚನೆ ಡಿಗ್ರಿಗೆ ಸ್ನಾತಕೋತ್ತರ ಒಂದೆಟ್ಟು ತುಳು ಅಧ್ಯಯನಕ್ಕೂ ಅವಕಾಶ ಮತ್ತು ಕೊಡ್ತಿದ್ದೆ. PUCಗೆ ಮಾತ್ರ ಸರ್ಕಾರ ಆ ಬಗ್ಗೆ ಕ್ರಮ ನುಂಗೆ ತಂದಿದ್ರಿ ಅಣ್ಣ ಮುಲ್ಪ ಆ ಅವಕಾಶ ಉಪಯೋಗಿಸಿದ್ದೆ. ದಾಯಪನ್ನಾಗ ಕಲ್ಪಾವನಂಚಿನ ಟೀಚರ್ ನಗಳಿಗೆ ಸರ್ಕಾರದ ಗೌರವಧನ ಕೊರ್ಪನಂಚಿನ ವ್ಯವಸ್ಥೆ ಆಯ್ತು. ಆ ಟೈಮ್ ಕರಿನ ಒಂಜಿ 2-3 ವರ್ಷ ಟೀಚಿ ಪಣದ ತೊಂದರೆ ದಾತ್ರ ಆ ಶಿಕ್ಷಕರಿಗೆ ಗೌರವಧನ ಕೊರ್ಪಣ ಒಂಜಿ ಸಮಸ್ಯೆ ಪರಿಣಮಿಸಿದ ಯಾನ ತಿಳಿದಿನ ಪ್ರಕಾರ ದಾಯಿಗನ್ನ ನಮ್ಮನ ತುಳುವೆರ್ನ ಒಂಜಿ ಒತ್ತಡ ಕಮ್ಮಿ ಆತನಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನ ಕರ್ನಾಟಕ ಸರ್ಕಾರದ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆದ ತಿರ್ದುಕನಪೇರು ಒಕ್ಕ ಅಗಲಿಡ್ದು ಎಂಜಿನ ಇತ್ತನಲ್ಲ ಅನುದಾನಕ್ಕೆ ತೊನ್ನಂಚಿನ ಕಾರ್ಯದ ಆ ವ್ಯವಸ್ಥೆಯನ್ನು ಮಾಡ್ತೇವೆ. ಸುರುಡು ಅಂಚ ಐತಿ ಹೌದಾದ ಇತ್ತನಲ್ಲ ನಮ್ಮ ನಕಾರಾತ್ಮಕ ದೃಷ್ಟಿಕೋನ ಹೋಗ್ನತ್ತು ಸಕಾರಾತ್ಮಕ ಆದ ಹೋಡು ಎಡ್ಡೆ ಅವಳಂದೇ ನಮ್ಮ ಬಯಸೋಡು ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಂಘಟನೆ ಮೊಗಲ ಒಂಜಿ ಮುತುವರ್ಜಿಡೆ ನಮಕ್ ತುಳು ಲಿಪಿ ಕಲ್ಪನಂಚಿನ ಒಂಜಿ ಯೋಗ ಬರ್ತದಿಂದ ಒಂದಿನ ನಮ್ಮ ಮಾತೆಲ್ಲ ಉಪಯೋಗ ಮಲ್ಪಡು ಯಾನ ಕೋಡೆಲ್ಲ ಮೀಟಿಂಗ್ ಬಂತೆ ಒಂಜಿ ಭಾಷೆ ಅದರ ಒಂಜಿ ಸಂಸ್ಕೃತಿ ನಾಶ ಆದುಕೊಂಡು ಕುಡೋರ ಅವೇನು ನಿರ್ಮಾಣ ಮಲ್ಪರೆ ಬಾರಿ ಬಂದ ಜಾಗತಿಕ ಮಟ್ಟಡು ನಡೆದನಂಚಿನ ಒಂಜಿ ಅಧ್ಯಯನದ ಪ್ರಕಾರ ತುಳು ಭಾಷೆಯ ಸಂಸ್ಕೃತಿ ಇನಿ ಅವನತಿದ ಅಂಚುಡಿ ಇಪ್ಪುನಂಚಿನ ಒಂಜಿ ಭಾಷೆಯ ಸಂಸ್ಕೃತಿ ಬಂದು ಒಂಜಿ ರಿಪೋರ್ಟ್ ಅನ್ನು ಕೊರ್ಕೊಂಡು ಬೇತೆ ಬೇತೆ ಕಾರಣವಲ್ಲ ನೀಡಿ ನಮಕ್ ಸಂವಿಧಾನಡು ಮಾನ್ಯತೆ ಸಿಕ್ಕಿದೆ. ಇನಿ ಕೊಂಕಣಿ ಭಾಷೆಗೂ ಮಾನ್ಯತೆ ಉಂಟು ಅಂಚನೆ ಬೇತೆ ಹೆಚ್ಚಿನ ಭಾಷೆಗಳಿಗೆ ಮಾನ್ಯತೆ ಕೊಡ್ತೇನೆ. ಆಡ ಮೂಜಿ ಜಿಲ್ಲೆಡು ರಡ್ಡು ರಾಜ್ಯಗಳು ಮುಂದೆ ವಲಸೆ ಹೋತನ ಆಗ್ತದೆ. ಮೂಲತಃ ಆ ಮಣ್ಣದ ಸಂಸ್ಕೃತಿಯಾದ ಇಪ್ಪುನಂಚಿನ ತುಳು ಭಾಷೆಗೆ ಮಾನ್ಯತೆ ತಿಕ್ಕೊಡುತ್ತೇನೆ. 1956ನೇ ಇಸವಿದ ತುಂಬು ನಮ್ಮ ಮೆಡ್ರಾಸ್ ಪ್ರಾಂತ್ಯಡು ಇಷ್ಟ ಮೆಡ್ರಾಸ್ ಪ್ರಾಂತ್ಯಡು ನಮ್ಮ ಕರ್ನಾಟಕಡು ಇತಿಜ ಸಮಯಡು ಮೈಸೂರು ರಾಜ್ಯಡು ಇತಿಜ ಅವೇಡದ ಪಕ್ಕ 56ನೇ ಇಸವಿಡು ನಮ್ಮನ್ನು 2 ತುಂಡು ಮಾಡ್ತದೆ. ಒಂಜಿ ಭಾಗನು ಕರ್ನಾಟಕಕ್ಕೂ ಕೊರಿಯರು ಒಂಜಿ ಭಾಗನು ಕೇರಳಕ್ಕೂ ಕೊರಿಯರು. ತುಳುನಾಡು ಹೋರಾಟ ಇದ್ದದು ಪಣಿಯಾಡಿನ ನೇತೃತ್ವಡು SN ಕಿಲ್ಲೆ ಮೊಗಲ ನೇತೃತ್ವಡು ಮೂಲ ತುಳುನಾಡು ಹೋರಾಟ ನಡೆದಿದ್ದದು ಆ ನಾವು ಕಡೆಗಣಿಸಲ್ಪಡದಿದ್ದೇವೆ. ದಾಯಿಗಿನಾಗ ರಾಷ್ಟ್ರೀಯ ಪಕ್ಷಗಳನ್ನ ಒಂದೆಟ್ಟು ಈ ಹೋರಾಟ ಒಂಜಿ ಬದುಕು ಹೋಗುಂಡು ಅಂಜಾದ ನಮಕ್ ಮಾನ್ಯತೆ ದಿಕ್ಕಿಜಿ 5 ಪಕ್ಕ ನಮ್ಮನ್ನ ಹೋರಾಟ ಎಲ್ಲ ಕಡಿಮೆ ಆದುಕೊಂಡು ತುಳು ಭಾಷೆಗೆ ಸಂವಿಧಾನಡು ಮಾನ್ಯತೆ ಎಲ್ಲ ದಿಕ್ಕಿಜಿ. ಇನಿ ಈ ಅಳಿವಿನ ಅಂಚಡಿ ಇಪ್ಪನಂಚಿನ ತುಳು ಭಾಷೆಗೆ ನಮ್ಮ ಕೂಡರ ಆ ಬೆರಿಸಾಯ ಕೊರಡು ಅವು ನಮ್ಮನೆ ತೆತ್ತು ಪತ್ತೊಂದಂಚಿನ ಒಂಜಿ ಕಾರ್ಯ ಮುಂದಿನ ನಮ್ಮ ನೆನಪುದಿ ಹೊರಡು ತುಳು ಭಾಷೆ ಕಲ್ತರನಾಡ ನಮಕ್ಕಲ ಒಂಜಿ ಹೆಮ್ಮೆ ಕೊಡು ನಮ್ಮನ ಭಾಷೆದ ಆ ಭಾಷೆನ ನಮ್ಮನಲ್ಲಿ ಬಿಡು ಬರೆಯಲು ಸಾಧ್ಯ ಉಂಟು ಬರೆಯಲು ಆಗುದು ಇತ್ತು ಯಾಕ ಆ ತಾಕತ್ತು ಮುಂದು ಪಂಡದು ಅವೇನು ನಮ್ಮ ಮನವರಿಕೆ ಮತ್ತೊಂದು ಎಡ್ಡೆ ರೀತಿಯ ನಮ್ಮ ಕಲ್ತದು ಒಕ್ಕ ನಡಪನಂಚಿನ ಪರೀಕ್ಷೆ ಎಲ್ಲ ಪಾಸ್ ಆದ ಸರ್ಟಿಫಿಕೇಟ್ ಪಡೆದು ನೀಗ್ಲ ಒಂದು ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆಕ್ಟಿವಿಟಿ ಏನಾಯ್ಕೊಂಡು ಐತೆ ನೀಗ್ಲ ದುಬ್ಬು ಉದ್ಯೋಗ ಹೋಗೋಣಗಲ ಒಂಜಿ ಸಹಾಯ ಆವು ಪನ್ಪನಂಚಿನ ಒಂಜಿ ಆಶಯ ಎಂಕಲ ಉಂಟು ಅವಕಾಶಕ್ಕಾಗಿ ಧನ್ಯವಾದ.